Hello friends, welcome to Ashwini channel. Ini manpuga fish masala. Ini fish murumeen ಅರ್ಧ ಕಪ್ ತಾರೈ ಒಂಜಿ 15 ಮುಂಚಿ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಅರ್ಧ ಶುಂಠಿ ಒಂತೆ ಸಾಸಿವೆ ಒಂತೆ ಮೆತ್ತೆ ಒಂತೆ ಜೀರಿಗೆ ಒಂತೆ ಕೊತ್ತಂಬರಿ ಒಂದೊಂದು ಸ್ಪೂನ್ ಕೊತ್ತಂಬರಿ ಅಂತೆ ಜಾಸ್ತಿ ಒಂದು ಫ್ರೈ ಮನ್ಪರೆ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಶುಂಠಿ ಮತ್ತು ಫ್ಲೇವರ್ಗೆ ಕೊತ್ತಂಬರಿ ಸೊಪ್ಪು ಮತ್ತು ಕರಿಬೇವು ಮತ್ತೆ ನೇನು ಪೂರ ಮಿಕ್ಸಿರ್ ಪಾಡ್ದು ಗ್ರೈಂಡ್ ಮನ್ಪುಗ ನಮ್ಮ ಇತ್ತೆ ನಮ್ಮ ನೆಕ್ಕೊಂತೆ ಮಂಜಲ್ ಪಾಡ್ಗ ಮುಕ್ಕ ಲಿಂಬೆ ಪುಳಿ ಒಂದು ಫ್ರೈ ಮನ್ಪರೆ ಒಂತೆ ಉಪ್ಪು ಪಾಡ್ಗ ನೇನು ಪಾಡ್ದು ಮೊರಕ್ಕ ಮಿಕ್ಸ್ ಮನ್ಪ ಇತ್ತೆ ನಮ್ಮ ಕಾವಲಿ ದಿಕ್ಕ ಒಂದು ಎಣ್ಣೆ ಪಾಡ್ಗ ಫ್ರೈ ಮನ್ಪರೆ ಮತ್ತು ಮೆಲ್ಲ ಮೀನು ಪಾಡ್ಗ ಕಾವಲಿ ಏನು ಬರ್ತಂಡು ಇತ್ತೆ ನಮ್ಮ ಒಂದು ಕಡೆಗೂ ಎಣ್ಣೆ ಪಾಡ್ಗ ಮತ್ತು ಮೂದೇನು ನೀರುಳ್ಳಿ ರಡ್ಡು ಕಾಯಿ ಮುಂಚಿ ಕರಿಬೇವು ಮಸಾಲೆ ತಪ್ಪು ಶುಂಠಿ ಕೊಡಿತೇನೆ ಇದು ಫ್ರೈ ಮಾಡ್ಕೊಡು ಕೆಂಪು ಬ್ರೌನ್ ಕಲರ್ ಬಂದಿಟ್ಟೆ ಫ್ರೈ ಮಾಡ್ಕೊಡು ಟೊಮೆಟೊ ಪಾಡ್ಗ ಇತ್ತೊಂದು ಮಸಾಲ ರೆಡಿ ಅಂಡು ನಾನು ಈಗ ಪಾಡ್ಬೇಕೆ ಮಸಾಲೆ ಪಾಡ್ದಿಲ್ಲ ಇತ್ತ ಮಸಾಲೆ ಕೊದ್ದಿಯೋಡು ಸರಿ ಕೊದ್ದಿಯೋಡು ಮಸಾಲೆ ಗ್ರೇವಿ ಬರೋದು ಇತ್ತೆ ಉಪ್ಪು ಪಾಡುದಿಲ್ಲ ನಮಗೆ ರುಚಿಗೆ ತಕ್ಕ ಆತು ಏತು ರುಚಿಗೆ ಬೋಡ ಆತ ಪಾಡ್ನಾಡು ಮತ್ತೆ ನಮ್ಮ ರುಚಿಗೋಸ್ಕರ ಟೊಮೆಟೊ ಸಾಸ್ ಪಾಡ್ಗ ರುಚಿ ಬರ್ಕೊಡುದು ಪಾಡ್ನ ಟೇಸ್ಟ್ ಅದು ಮತ್ತೆ ಮುರುಮೀನು ಫ್ರೈ ಆತಲು ಫ್ರೈ ಆಯಿನ ಆ ಗ್ರೇವಿ ಪಾಡ್ರಂದಿತ್ತೆ ಮತ್ತೆ ನಮ್ಮ ಮೀನು ಪಾಡೋದಿಲ್ಲ ಫ್ರೈ ಮಾಡ್ತೀನ ಮುರುಮೀನು ಮಸಾಲ ಕಡೆಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಅರ್ದು ಮುಚ್ಚಿಗೆ ಮತ್ತು ಲಾಂಡು ಲಾಸ್ಟ್ ಆಂಡು ಲಾಸ್ಟ್ ಆಂಡು ನನ್ನ ಸರ್ವ್ ಮಾಡ್ತದೆ ಅಂದು ರೆಡಿ ಆಂಡು ಎಡ್ಡೆ ಟೇಸ್ಟ್ ಉಂಡು ಮುರುಮೀನ್ದ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಶೇರ್ ಮನ್ಪೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಸೈಡ್ ಇತ್ತಿನ ಬೆಲ್ ಐಕನ್ನು ಪ್ರೆಸ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾನು ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಆತೆಡ ಮುಟ ಬಾಯ್